ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರು ಮಾತಾರ್ಲ ಖುಷಿಟುಲ್ಲಾರು ನೆನ್ನೆ ಎಂಜಿನ ಎಂಜಿನ ಜುಮ್ಮೆ ನಾಯಿ ಪೂರ ನಾಯಿಲೇನು ಬುಡ್ತಾ ತೂಲೆ ರಡ್ಡ್ ನಾಯಿಲೆಲ್ಲ ಬುಡ್ತಾ ಜುಮ್ಮಿ ಮೂಲುಲ್ಲೋಲು ಅತ ಜುಮ್ಮಿ ಬುಡ್ತುನಾತೇನಿ ಎಂಕಲ್ನ ಗುಂಡೆ ತೂಲೆ ಗುಂಡೆ ಅಲ್ಪೊಲ್ಲೆ ತೂಲೆ ಎಂದೊಂಜಿ ಮೂಲೊಂಜಿ ಕಿನ್ನಿ ಉಲ್ಲೋಲು ಅಂಚ ರಡ್ಡ್ ನಾಯಿನ್ ಕಟ್ಟುದು ಅರ್ಧ ಮೂಲು ಮೂಜಿ ನಾಯಿನ್ ಬುಡ್ತ ಅವು ಕಿನ್ನಿನ ಕಟ್ಟುಜಿ ಬುಡ್ಪುನೆ ಆನಿನ್ ಎಣ್ಣೆವಿ ಗೊತ್ತುಂಡೆ ವೀಡಿಯೋ ಮಲ್ತೀನಿ ಕತ್ತಿ ಬತ್ತೊಂದು ಕರ್ತು ಕೆರ್ಕ ಅಂದು ಏರೇನೊಂದು ಪನ್ಪೇನ್ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಏರೇನಾನ್ಲೊಂಜಿ ಕರ್ತು ಯಾನ್ ಕೆರೆ ಅಂಚಿನ ಪೂರ ನಮಕ್ ಬುದ್ಧಿ ಇಚ್ಚಾತೆ ಗೊತ್ತುಂಡು ಎನ್ನ ಸಬ್ಸ್ಕ್ರೈಬರ್ನಕ್ಲೆ ಗೊತ್ತುಂಡು ಯಾನ್ ಎಂಚ ಬಂದೆ ಆನ್ ಇನಿ ಒಂಜಿ ಮರ್ದದ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲೆ ಭಾರಿ ಒಂಜಿ ಮರ್ದ್ ಮಸ್ತ್ ಬುಡ್ದು ಈ ವೀಡಿಯೋನ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್. ಭಾರಿ ಎಡ್ಡೆ ಮರ್ದ್ ಒಂಜಿ ಇನಿ ಒಂಜಿ ಮರ್ದದ ಒಂಜಿ ಕಷಾಯ ದೀಕ ಬಂದ್ ಉಂದು ನಮಕ್ ಎಂಜಿನ ಪಂಡ ಈ ಸುಗರ್ದಕ್ಲೆನ ಸುಗರ್ದ ಮರ್ದ್ ಉಂದು ಭಾರಿ ಎಡ್ಡೆ ಆಪುಂಡು ಭಾರಿ ನೆಟ್ ಬೆನಿಫಿಟ್ಲ ಉಂಡು ಎಂಚ ಗೊತ್ತುಂಡೆ ನೆನ್ನೆ ಈ ಕೆತ್ತೇನು ಕಂತು ಕಷಾಯ ದೀದ್ ಪರೋಡು. ಈ ಕಷಾಯ ಪಂಡ ಒಂಜಿ ಎಣ್ಮ ದಿನ ಮುಟ್ಟ ದಾಲ ಆಪುಜಿ ನಿಕ್ಲೆ ಮಸ್ತ್ ಸುಲಾಭದ ಒಂಜಿ ಸುಗರ್ದಕ್ಲೆಗ್ ಪಂಡ ಸುಗರ್ ಕಷಾಯ ಉಂಡು ಪಂಡದು ಮಾತ್ರೆನ್ ಬುರ್ದು ಬುಡೊಡ್ಚಿ ಮಾತ್ರೆ ಪಂಡ ನಮಕ್ ಈ ಬೆಲ್ಲ ಪೂರ ತಿನ್ನೊಲಿ. ಈ ಕಷಾಯನ್ ಪರ್ಂಡ ಬೆಲ್ಲದ ಚಾ ಪೂರ ದೀದ್ ಪರೊಲಿ. ಮಾತೆರೆಗ್ಲ ಮಸ್ತ್ ಆಸೆ ಉಂಡು ಪಾಪ ಒಂಜಿ ಚೀಪೆ ಚಾ ಪರ್ಂಡ ಐತ ಒಂಜಿ ಒಂಜಿ ಉಂದುವೇ ಬೇತೆ ಅತೆ. ನಮ್ಮ ಎಂಚಿನಾಂಡಲ ದುಂಬು ನಮ್ಮ ಒಂಜಿ ಕೆರೆಂಗ್ ಬೇಯ್ಪಾದ್ ಪೂರ ತಿನ್ನೊಂದಿತ್ತ ಐತೊಟ್ಟಿಗೆ ಒಂಜಿ ಲೋಟ ಚೀಪೆ ಚಾ ಪರ್ಂಡ ಬಾರಿ ಸೋಕು ಆಪುಂಡು ಅಂಚ. ಆಂಡ ಬೆಲ್ಲದ ಚಾ ಪರೊಲಿ. ಈ ಕಷಾಯೋಡು ನಿಕ್ಲೆಗ್ ಖಂಡಿತ ಸುಗರ್ ಹೆಚ್ಚಾಪುಜಿ. ದಿನೊಕ್ಕು ರಡ್ಡ್ ಪೊರ್ತು ಈ ಕಷಾಯನ್ ಪರೋಡು, ಕಾಂಡೆ ಬಯ್ಯಡು ಕಾಂಡೆ ಬಯ್ಯಡು. ನೆಟ್ ಸಪುರಲ ಆಪುಜೆರ್. ಮಾತ್ರೆ ಒಂಜಿ ರಡ್ಡ್ ಮೂಜಿ ಮಾತ್ರೆ ದೆತ್ತೊನ್ನ ಬದ್ಲುಗ್ ಒಂಜಿ ಮಾತ್ರೆ ಯಾವು. ಬೊಕ್ಕ ಒಂತೆ ಸುಗರ್ ಒಂಜಿ ಏತ್ ಗೊತ್ತುಂಡೆ ಒಂಜಿ 150 ಮುಟ್ಟ 150 160 ಪೂರ ಸುಗರ್ ಇತ್ತುಂಡ ಐಕ್ ನಮ್ಮ ಎಂಜಿನ ಪಂಡ ರಡ್ಡ್ ಮಾತ್ರೆ ಅತ್ತಂಡ ಇಡೀ ಮಾತ್ರೆ ದೆತ್ತೊನೊಡುಂದೇ ಇಜ್ಜಿ, ಅರ್ಧ ಮಾತ್ರೆ ಯಾವುಂಡು. ಕೆಲವುದಕ್ಲು ಸುಗರ್ ಉಂಡು ಉಂದು ಡಾಕ್ಟ್ರ್ ಪಂಡಿ ಬೆಟ್ಟಿಗೆ ಸುಗರ್ದ ಮಾತ್ರೆ ದೆತ್ತೊಂಡ್ರೆ ಪೋಚಿ ದಾಯೆ ಪಂಡ ನಮಕ್ ಉಂಡು ಉಂಡು ಪಂಡಿ ಬೇಟಿಗೆ ನಮ ಕಂಟ್ರೋಲ್ ಮಲ್ಪೊಡು. ಚೀಪೆ ತಿನರೆ ಬಲ್ಲಿ ಐಕ್ ಎಂಜಿನಲ ಕಷಾಯ ಪೂರ ಮಲ್ತ್ ಪರೋಲಿ. ಬೊಕ್ಕ ಎಂಜಿನ ಪಂಡ ಕೈಪೆದ ಕಷಾಯ ಪರೊಚ್ಚಿ ಅವು ಕಿಡ್ನಿಗ್ ನಮಕ್ ಬಾರಿ ಉಂದು ಕೊರ್ಪುಂಡು. ಕಿಡ್ನಿಗ್ ಉಷ್ಣ ಆದ್ ನಮನ ಎಂಜಿನ ಗೊತ್ತುಂಡೆ ನಮ ಏಪಲ ಉಂದು ಪಂಡ ಕೈಪೆ ತಿಂಡ್ರೆ ಬಲ್ಲಿ ಸುಗರ್ಗ್ ದಾಯೆ ಪಂಡ ಕಿಡ್ನಿಗ್ ಬಾರಿ ಎಫೆಕ್ಟ್ಗೆ. ಕೈಪೆದ ಕಷಾಯ ಪೂರ ಮಲ್ತುದು ಪರೊಚ್ಚಿ ನಿಕುಲು. ನಿಕುಲು ಯಾನ್ ಇನಿ ಒಂಜಿ ಕಷಾಯ ಮಲ್ಪೆ ತೂಲೆ ಅವು ಎಣ್ಮ ದಿನ ಮುಟ್ಟ ಖಂಡಿತವಾದಲ ದಾಲ ಆಪುಜಿ. ಆಂಡ ಬೆಚ್ಚ ಮಲ್ಪೊಡು ದಿನಕ್ಕೊರ ಬಯ್ಯಡ್ಲ ಕಾಂಡೆಲ ಬೆಚ್ಚ ಮಲ್ಪೊಡು. ಒಂಜಿ ನೀರು ಕೂಟುದು ಅವು ಆಜಿನೆಟ್ಟ ಬೆಚ್ಚ ಮಲ್ಪೊಡು. ಒಂಜಿ ಲೀಟ್ರ್ ಇಜ್ಜಿಂಡ ಅರ್ಧ ಲೀಟ್ರ್ ನೀರುಗ್ ಪಾಂಡ ಕಾಲು ಲೀಟ್ರ್ ಆವೊಡು ಇಜ್ಜಿಂಡ ಒಂಜಿ ಲೀಟ್ರ್ ನೀರು ಕೊದ್ದಿ ಕೊದ್ದಿದ್ ಅರ್ಧ ಲೀಟ್ರ್ ಆವೊಡು ನೀರು. ಐಕ್ ಒಂತೆ ಜೀರಿಗೆ ಪಾಡ್ಲೆ. ಜೀರಿಗೆ ಒಂಚೂರು ಪೊಡಿ ಮಲ್ತುದು ಪಾಡೊಡು. ಮಸ್ತ್ ಸಂಪು ಸಂಪುದ ವಸ್ತು ಇಂಚಿನ ನಮ್ಮ ಸುಗರ್ಗ್ ತಿಂದಂಡಲ ದಾಲ ಆಪುಜಿ. ಅವು ಒಯ್ತ ಕಷಾಯ ಪಂಡ್ದ್ ಯಾನ್ ಪನ್ಪೆ ಲಾಸ್ಟ್ ಮುಟ್ಟ ತೂಲೆ ನಿಕುಲು ಆಯ್ನಾತ್. ಬೊಕ ಇಂಡಸನ್ ಅವು ಒಂಜಿ ಕೊರ್ಪೆರ್ ತೂಲೆ ಸುಗರ್ಗ್ ಐನ್ ಒಂಜಿ ದೆತೊನ್ರೆ ಪೋಡ್ಚಿ ದಾಯೆ ಪಂಡ ಅವು ಬಾರಿ ನಮಕ್ ಸೈಡ್ ಪೋಪುನಂಚಿನ ಸಂದರ್ಭ ಬರ್ಪುಂಡು ಇಂಡಸನ್ ಪೂರ ದೆತೊಂಡ. ಆಯ್ನಾತ್ ಒಂತೆ ಉಂದು ಸಕ್ಕರೆ ತಿನೊಡ್ಚಿ ಪಾಯ್ಸ ಅವು ಉಂದು ಪೂರ ತಿನೊಲಿ ತಿನೊಲಿ ಪಂಡುದು ತಿನ್ರೆ ಪೋಡ್ಚಿ. ಅಂದ್ ಬೆಲ್ಲದ ಒಂಚೂರು ತಿನೊಲಿ. ಬೊಕ ಸಕ್ಕರೆ ಪೂರ ತಿನ್ರೆ ಪೋಡ್ಚಿ ನಿಕುಲು. ಬೊಕ್ಕ ಫ್ರೂಟ್ಸ್ಲ ಪೂರ ತಿನೊಲಿ ಐಟ್ ದಾಲ ಇಜ್ಜಿ. ಫ್ರೂಟ್ಸ್ ತಿಂದಂಡ ತೊಂದರೆ ಇಜ್ಜಿ ನಮಕ್. ಫ್ರೂಟ್ಸ್ ತಿನೊಲಿ ಒವು ಫ್ರೂಟ್ಸ್ಲ ಫ್ರೂಟ್ಸ್ಲ ನಮಕ್ ತಿನೊಲಿ. ಗಂಡುಗಾಯಿ ಪೂರ ತಿಂದಂಡ ಭಾರಿ ಎಡ್ಡೆ ಪರ್ಂದ್ ಗಂಡುಗಾಯಿ ಪೂರ ತಿಂದಂಡ ಭಾರಿ ಎಡ್ಡೆ. ಅಂಚೆನೆ ಯಾನ್ ಎಂಜಿನ ಪನೊಂದುಲ್ಲೆ ಪಂಡ ಐನಾತ್ ಸೇರ್ ಮಲ್ಪುಲೆ ಫ್ರೆಂಡ್ಸ್. ನಮ್ಮರ್ದ್ ಬೊಕ್ಕೊರಿಯಗ್ ಉಪಕಾರ ಆಂಡ ಮಸ್ತ್ ಎಡ್ಡೆ. ಐನಾತ್ ಸೇರ್ ಮಲ್ಪುಲೆ. ಬೊಕ್ಕ ನಿಕಲ್ನ ಸಪೋರ್ಟ್ ಮುಖ್ಯ ಎಂಕ್. ಮಸ್ತ್ ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ. ಬೊಕ್ಕ ಲೈಕ್ ಕೊರ್ಪುನ ಕಮ್ಮಿ ಆಪುಂಡು. ಲೈಕ್ ಕೊರ್ಲೆ, ಒಂಜಿ ಲೈಕ್ ಕೊರ್ಲೆ. ಅಂಚೆನೆ ಬಲ್ಲೆ ನಮ್ಮ ಯಾನ್ ಎಂಜಿನತ್ತ ಕಷಾಯ ದೀಪೆ ದಾದ ಪೂರ ಪಂಡುದು ಯಾನ್ ತೂಪೆ. ಐನಾತ್ ಸೇರ್ ಮಲ್ಪುಲೆ. ಈ ಕಷಾಯ ಪರ್ಂಡ ಭಾರಿ ಎಡ್ಡೆ. ಅಂಚಾದ್ ಪುನಗ ಈ ಕಷಾಯ ಸುಗಾರ್ಗ್ ನಿಕುಲು ಬುಡಾಂದೆ ಪರ್ಲೆ ದಿನೋಲ ಬೋಂಡ ದಿನೊಕ್ಕು ಒರಾಂಡಲ ಪರ್ಲೆ ನೆಟ್ಟ್ ಎಫೆಕ್ಟ್ ದಾಲ ಇಜ್ಜಿ ನಿಕುಲು ದೀದ್ ಸುಗಾರ್ಗ್ ಮಾತ್ರೆ ಇತ್ತುಲೆಕನೆ ನೆನ್ನ್ ಪರೊಂದೆ ಉಪ್ಪುಲೆ ತೊಂದರೆ ಇಜ್ಜಿ ಬೊಕ್ಕ ತಿಂಗೊಲು ಕೊರ ಚಕ್ ಮಲ್ಪರೆ ಪೋನಗ ನಿಕ್ಲೆಗ್ ಗೊತ್ತಾಪುಂಡು ಕಮ್ಮಿ ಉಂಡು ಪಂಡುದು ಬಲೆ ಪೋಯಿ ನಮ್ಮ ಕೆತ್ತೆ ಕೆತ್ತೆ ಉಂದು ಪತೊಂದು ಬರ್ಪ ಬಲೆ ಪೋಯಿ ತೂಲೆ ಮರ ತೂಲೆ ತೂಲೆ ನೇರಲದ ಕೆತ್ತೆ ಗೊತ್ತಾಂಡೆ ನೇರೊಲೆದ ಕೆತ್ತೆ ನಮ ದೆತ್ತೊಂದುಲ್ಲ ಎನ್ನ ಕಷಾಯ ಎಂಚ ದೀಪುನೊಂದು ಪನ್ಪೆ ನಿಕ್ಲೆಗ್ ತೂಲೆ ಮರ ತೂಲೆ ಮರ ತೂಲೆ ಮಸ್ತ್ ದೂರ ಬರೋಡು ಎಂಕಲ್ನ ಕೈತಲ್ ಇಜ್ಜಿ ಉಂದು ಮರ ತೂಲೆ ತಪ್ಪು ತೂನಾನೆ ಗೊತ್ತಾಪುಂಡು ನಿಕ್ಲೆಗ್ ಕೆತ್ತೆ ದೆಪ್ಪುಗ ನಮ ತೂಲೆ ಇರೇಟ್ ಪಾರ್ದ್ ಕೊನೊಕ್ಕ ಕೆತ್ತೆ ತೂಲೆ ದೆಪ್ಪುನು ಇಂಚ ದೆಪ್ಪೊಡು ಕೆತ್ತೆ ಉಂದು ಚೂರು ಚೂರೆ ದೆಪ್ಪುನಾಗನೇ ಐನ್ ಮಾ ಇಡೀ ಇಡೀ ಕೆತ್ತೆ ಬರ್ಪುಜಿ ದಾಯೆ ಪೊಡಿ ಪೊಡಿ ಆಪುಂಡು ಅಂಚ ಇಡೀ ಇಡೀ ಬರ್ಪುಜಿ ಉಂದು ಇತ್ತತ್ತೆ ಬರ್ಪುಂಡು ಚೂರು ಚೂರೆ ಬರ್ಪುಂಡು ಕೆತ್ತೆ. ಒಂಜಿ ದಾನ್ನ ಮಲ್ಲ ಬತ್ತುಂಡು ಇಜಿಂಡ ಬರ್ಪುಜಿ ಇಡೀ ಕೆತ್ತೆ ಬರ್ಪುಜಿ ಏಪಾಲ ಯಾವು ನಮಕ್ಕ ಬಾ ಇತ್ತಿತ್ತು ಮಲ್ಲ ತುಂಡು ಅಗ್ಗಿ ತಿಂದಂಡಲ ಬಾರಿ ಎಡ್ಡೆ ನಮ ಬಾರಿ ಕಣ್ಣೀರು ಉಂಡು ಮಾತ್ರಿ. ಸುಗರ್ ಪಂತುನ ಮರ್ದು ಫ್ರೆಂಡ್ಸ್ ಉಂದು ಬಾ ಎಂಚ ಚಾ ಉಂದು ಚಾತ ಲೆಕ್ಕನೆ ಆಪುಂಡು ಬೋಂಡ ಪೇರ್ಲ ಕೂಟುದು ಬೋಂಡ ಪರೋಲಿ ಕೆತ್ತೆ ಯಾವು ನಮ ದೆತ್ತಿನ ಪತೊಂದು ಪೋಯಿತ್ತು ಕಷಾಯ ದೀಪ ಎಂಚ ಬಂದು ನಿಕ್ಲೆಗ್ ಯಾನ್ ಪನ್ಪೆ ಈತ್ ಕೆತ್ತೆ ದೆತ್ತೆ ಕ್ಲೀನ್ ಆಂಡ್ ತೂಲೆ ಈತ್ ಚೋಲಿ ಇಪ್ಪುಂಡು ನೆನ್ನನ ದೆಕ್ಕಿದ್ ಗುದ್ದುಗ ನಮ ನೆಟ್ಟೆ ಗುದ್ದುದು ಗುದ್ದುಗ ನೆಟ್ಟೆ ಕಲ್ಲು ಉಂಡು ನಮ್ಮಡ ಆಂಡಲ ನೆಟ್ಟೆ ಗುದ್ದುಗಂದ ಪಂಡೊಂದು ರಪ್ಪ ಪೊಡಿ ಆಪುಂಡು ಒಂಥರ ಪರೇಲ್ ಪರೇಲ್ ಇಪ್ಪುಂಡು ಕೆತ್ತೆ ಅಂಚಾದ್ ರಪ್ಪ ಪೊಡಿ ಆಪುಂಡು ಇರೆತ್ತ ಮಿತ್ತ್ ದೀದ್ ಗುದ್ದುಂಡು ಎಡ್ಡೆ ಮಸ್ತ್ ತೊಂದರೆ ಇಜ್ಜಿದಾಲ. ಅಂಚ ನಿಕುಲು ಟ್ರೈ ಮಲ್ಪುಲೆ ತೂಲೆ ಸುಗರ್ ಅಲಕ್ಕ ಕಮ್ಮಿ ಆಪುಂಡು ಕಂಟ್ರೋಲ್ಡ್ ಇಪ್ಪುಂಡು ಕಮ್ಮಿ ಆಯ್ಜಿಂಡಲ ಕಂಟ್ರೋಲ್ಡ್ ಇಪ್ಪುಂಡು ನೇರಲದ ಅತ್ತಂಡಲ ಕಷಾಯ ತಿಕ್ಕುಂಡು ತೂಲೆ ಅಂಚೆ ನಾವು ಕಷಾಯ ಐರ್ದ್ ಉಂದು ನಮ ಮಲ್ಪುನು ಪಂಡ ನೇರೊಲ್ದ ಕೆತ್ತೆದ ರಿಯಾಲಿ ಐಕ್ ಪೂರ ಪಾಡುವೆರ್ ಐಟ್ ಚೂರಾಂಡಲ ಕೆಮಿಕಲ್ ಉಪ್ಪಂದೆ ಕುಲ್ಲುಜಿ ಆಂಡ ಉಂದು ರಿಯಾಲಿ ತೂಲೆ ಉಂದು ಬಾರಿ ಎಡ್ಡೆ ಕಷಾಯ ಅಂಚ ಆಂಡ ನಿಕುಲು ಒಂಜಿ ಒಯ್ಟ್ ಬಿಸಲೆಡ್ ಎಂಚ ದೀಪುನು ಅಂದ್ ಪನ್ಪೆ ತೂಲೆ ಪೊಡಿ ಆಂಡ್. ಈ ಲೋಟೆಡ್ ರಡ್ಡ್ ಗ್ಲಾಸ್ ಮೂಜಿ ಗ್ಲಾಸ್ ನೀರು ದೀಲ್ ದೀಕ ನಮ ಮೂಜಿ ನಾಲ್ ದೀಕ ಪಂಡ ಕೊದ್ದಿ ಕೊದ್ದಿದ್ ಒಂಜಿ ರಡ್ಡ್ ಗ್ಲಾಸ್ ಮುಟ್ಟ ಉಂತೋಡು ನಿಕುಲು ಯಾನಿಂಜಿನ ಪಂಡ ದಾದ ಪನೊಂದುಲ್ಲೆ ನಿಕುಲೆಗ್ ಪಂಡ ನಿಕುಲು ಐನಾತ್ ಮಣ್ಣುದ ಬಿಸಾಲೆಡೆ ಒವ್ವು ಆಂಡಲ ನಮ ಮರ್ದದ ವಸ್ತು ಒವ್ವು ಆಂಡಲ ಕಷಾಯ ಅತ್ತಂಡ ಒಂಜಿ ಎಂಚಿನ ಮರ್ದ್ ಪೂರ ಮಲ್ಪುವ ನಮ ತೂಲೆ ಉಂದು ನಮ ಅಂಚಿನೆ ಕಂಡಲ ಈ ಮಾತ ಬುಡ್ದು ಒಂಜಿ ಪೆದ್ಮೆದ ಯಾರ್ಲೆಗ್ ಮರ್ದ್ ಅಡ್ಪುನಲ ಅಂಚೆನೆಗೆ ಐನ್ ನಮ ಫಸ್ಟ್ ಬನ್ನಾಲೆಡ್ ಐಟ್ ನೆಟ್ ಅಡ್ಪ ತೂಲೆ ಐರ್ದ್ ಬೊಕ ಬಿಸಾಲೆಡ್ ಪಾಡ್ದ್ ದೀವೊಡುಗೆ ಬಾರಿ ಎಡ್ಡೆಗೆ ಬಿಸಾಲೆಡ್ ಪಾಡ್ದ್ ಕಟ್ಟ್ ದೀಂಡಲ ಎಡ್ಡೆಗೆ ಈ ಡಬ್ಬಾಡ್ ಪೂರ ಪಾಡ್ದ್ ದೀಪುನೆಕ್ ಪ್ಲಾಸ್ಟಿಕ್ದ ಪೂರ ಡಬ್ಬಾಡ್ ಪಾಡ್ದ್ ದೀಪ ನಮ ಆಂಡ ಈ ಬಿಸಾಲೆಡ್ ಪಾಡ್ದ್ ಕಟ್ಟ್ ದೀಂಡ ಅವು. ದಾಲ ಆಪುಜಿ. ಐತ ಚಂಡಿ ಪೂರ ಒಚ್ಚಿದ್ ಬಿಸಲೆಡ್ ಪಾಡ್ದ್ ಕಟ್ ದೀವೊಡು. ಬಿಸಲೆ ಪಂಡ ಕೋರೈದ ಲೆಕ್ಕ ಕರ ಪೂರ ತಿಕ್ಕುಂಡು ಅಂಚ. ಒವ್ವೇ ಮರ್ದ್ ಮಲ್ಪುಲೆ ನಿಕುಲು, ಒವ್ವೇ ಕಷಾಯ ದೀಲೆ, ಆಂಡ ಮಣ್ಣುದ ಬಾಜನೊಡೆ ದೀಲೆ. ಗ್ಯಾಸ್ ದೀಂಡಲ ಆಪುಂಡು, ತೊಂದರೆ ಇಜ್ಜಿ, ಸೂ ಒಂಜೇ ಲೆಕ್ಕ. ಆಂಡ ಮಣ್ಣುದ ಬಾಜನೊಡೆ ದೀವೊಡು. ಗ್ಯಾಸ್ ದಿಕ್ಕೆಲ್ಡಾಂಡ ದಿಕ್ಕೆಲ್ಡಲ ಎಡ್ಡೆ ಆಪುಂಡು ಅಂಚ. ಒಂಜಿ ಪೊಡಿ ಅಂತುಲ್ಲ, ಒಂಜಿ ಗರಿ ಗರಿತ ಲೆಕ್ಕ ಉಪ್ಪುಂಡು ನಮಕ್, ಒಂಥರ ಪರೇಲ್ ಪರೇಲ್ ಇಪ್ಪುಂಡು. ಅಂಚಾದ್ ಮಸ್ತ್ ಸೋಕು ಪೊಡಿ ಆಪುಂಡು. ಕಲ್ಲುಡು ಗುದ್ದು ಗುದ್ದು ಗುದ್ದುದು ನಮಕ್ ಸಾಕಾಪುಂಡು ಉಂದಾಲ ಇಜ್ಜಿ. ತೂಲೆ, ಚೂರು ಗುದ್ದುನಗನೆ ತೂಲೆ ಪರೇಲ್ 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 ಆಪುಂಡು. ನೆಟ್ಟ್ ಪಂಡ ಮರ್ದ್ ಸುಗರ್ ಇತ್ತಿನಾತ್ ನೆಟ್ಟ್ ಮರ್ದ್ ದಂದು ಬಾರಿ ಉಂಡುಗೆ ನೆಟ್ಟ್. ಅಂಚ ನೆಕ್ಕ್ ಪಾಡ್ಗ ನಮ. ಐರ್ದ್ ಬೊಕ್ಕ ಒಂಜಿ ಪನೊಂದುಲ್ಲೆ ಎಂಚಿನ ಗೊತ್ತುಂಡು? ಉಂದು ಸುಗರ್ಗೆ ಅತ್ತ್, ನಮಕ್ ಎಲ್ಲು ಕೂಡ ಗಟ್ಟಿ ಆಪುಂಡುಗೆ. ನೆಟ್ಟ್ ಎಲ್ಲು ಗಟ್ಟಿ ಆಪುಂಡು. ಉಂದು ಎಲ್ಲುಕ್ಕು ಪೂರ ಬಾರಿ ಎಡ್ಡೆಗೆ ಉಂದು ಮರ್ದ್. ನಮ ನೆನ್ನ್ ತೂಲೆ, ಉಂದು ಕೊದ್ದಿದಾಯಿನಿ ಒಂಜಿ ಚಾತ ಕಲ್ಲರೆ ಬರ್ಪುಂಡು. ಆತ್ ಕನೇರ್ ಕನೇರೆ ನಮ ಪೇರ್ ಪಾಡೊಡು ಇಜ್ಜಿ, ಪೇರ್ ಪಾಡ್ರೆ ಬಲ್ಲಿ, ನೆನ್ನೆ ನಮ ಪರೋಡು. ತೂಕ, ಗ್ಯಾಸ್ ದೀಕ ನಮ. ನೆಕ್ಕ್ ಜೀರ್ದೆರಿ ಪಾಡೊಡು ಒಂತೆ, ಒಂದು ನಾಲ್ ಕಲ್ಲು ಜೀರಿಗೆ ಪಾಡ್ಲೆ ಗುದ್ದುದು ಪೊಡಿ ಮಲ್ತುದು, ಸಾರಿ, ಪೊಡಿ ಮಲ್ತ್ ಪಾಡ್ಲೆ. ಅನ್ನೆಟ್ ಪಾಡಿಜಿ. ಪಾಂಡ ಬೊಕ್ಕಲ ಬಾರಿ ಎಡ್ಡೆ, ಒಂಥರ ಸಂಪು, ಉಂದುವೇ ಸಂಪು. ಆಂಡಲ ನಿಕ್ಲೆ ಉಷ್ಣ ಜೀವದಕ್ಲೆ ಪಾಡೊಡು ಇಜ್ಜಿ ದಾಲ, ಈತೆ ಉಂಡು. ಉಂದು ನನ ಸರಿ ಕೊದ್ಯಾಡ್. ನೆಕ್ಕೊಂಜಿ ಮುಚ್ಚಿದ್ ಬುಡ್ಕಂಚ. ಒಂಜಿ ನಿಕ್ಲೆಗ್ ಅವೊಂಥರ ಕನೇರ್ ಕನೇರ್ ಇಪ್ಪುಂಡು. ದಾಯೆ ಮಲ್ತುದು ಸೆಕ್ಕ ಉಂದು, ಸಾರಿ, ಬೆಲ್ಲ ಪಾಡ್ದ್ ಪೂರ ಪರೊಚ್ಚಿ. ದಾಯೆ ಪಂಡ ಉಂದು ಇಂಚೆನೆ ಪರೋಡು, ಅವು ಒಂಥರ ಮಸ್ತ್ ಕನೇರ್ ಉಂಡು. ನಿಕುಲು ಪರ್ದಿಪ್ಪಾರ್, ಸುಗರ್ದಕುಲು ಹೆಚ್ಚಾದ್ ನೇರಳೆದ ಜ್ಯೂಸ್ ಪರ್ದಿಪ್ಪಾರ್ ಅಂಚ. ಆಂಡ ಎಂಕ್ ಮಾತ ನೇರಳೆದ ಜ್ಯೂಸ್ ಉಡ್ದಲ ಉಂದು ಎಡ್ಡೆ ಅಂದ್ ತೋಜುಂಡು ಎಂಕ್. ನಮ ಪ್ಯೂರು ಉಂದು, ಐಕ್ ಪೂರ ಎಂಚಿನಲ ಕೂಟುವೆರ್, ಕೆಮಿಕಲ್ ಅವೊಂದು ಪೂರ ಪಾಡುವೆರ್. ಉಂದು ಪ್ಯೂರು. ಅಂಚಾದಿಪ್ಪುನಗ ಪ್ಲೀಸ್ ನಿಕ್ಲೆ ಏರೆ ಸುಗರ್ ಉಂಡ, ಸುಗರ್ ಇತ್ತಿನಕ್ಲೆಗ್ ಇನ್ಸುಲೆನ್ಸೇ ದೆತೊನೊಡು ದಾಲ ಇಜ್ಜಿ, ದೆತೊನೊರ್ಚಿ, ಪ್ಲೀಸ್ ದೆತೊನೊರ್ಚಿ, ಸೈಡ್ ಪೋಪುಂಡು ಐಟ್. ಯಾನಲ ಪೋಡಿಪಾರೆಗೋಸ್ಕರ ಈ ಪಾತೆರ ಪನೊಂದಿಜ್ಜಿ. ಎನ್ನ ಮಾಮಿಗ್ಲ ಅಂಚೆನೆ, ಎನ್ನ ಅಮ್ಮಗ್ಲ ಅಂಚೆನೆ ಇನ್ಸುಲೆನ್ಸ್ ಕೊರೊಂದಿತ್ತೆ ಎಂಕುಲು. ಐಟ್ ಬೊಕ್ಕ ಅರೆಗ್ ಅಕ್ಲೆ ಸೈಡೇ ಪೋಯಿನಿ. ಎನ್ನ ಮಾಮಿಗ್ಲ ಸೈಡ್ ಪೋತುಂಡು, ಎನ್ನ ಅಮ್ಮಗ್ಲ ಅಂಚೆನೆ ಸೈಡೇ ಪೋಯಿನಿ. ಸುಗ್ ಮಾತ್ರೆಡ್ ದಾಲ ಎಫೆಕ್ಟ್ ಬರ್ಪುಜಿ ನಮಕ್, ಅವು ಇನ್ಸುಲೆನ್ಸ್ ದೆತೊಂಡ್ರೆ ಬಲ್ಲಿ. ನಿಕುಲು ದಯಮಲ್ತುದು ಒಂಜಿ ಐನ್ ಒಂಜಿ ಅವಾಯ್ಡ್ ಮಲ್ಪುಲೆ. ದಾಯೆ ಪಂಡ ನಮಕ್ ಇಂಚೆನೆ ಕಷಾಯ, ಇಂಚಿನಾಂಡಲ ಒಂಜಿ ಕಷಾಯ ಬೋಡೆ. ಪಂಡ ನಿಕುಲು ಕೈಬೇವುದ ಕಷಾಯ ದೀದ್ ಅವು ಪೂರ ಪರೊಚ್ಚಿ, ಅವು ಪೂರ ಮೆಯ್ ದೆಕ್ಕರೆ ಮಾತ್ರೆ, ಮೆಯ್ ಕಿರ್ಮುನೆಕ್ ಮೆಯ್ ದೆಕ್ಕರೆ ಮಾತ್ರೆ ಮಾತ ಬುಡ್ದು. ಈ ನಿಕ್ಲೆಗ್ ಒಂಜಿ ವೇಳೆ ಸುಗರ್ಡ್ ಗಾಯ ಆದಿತ್ತುಂದಾಂಡ, ಸುಗರ್ಡ್ ಒಂಚೂರು ದಾಲ ತಾಗ್ಂಡ ಗಾಯ ಆಪುಂಡು. ಗಾಯ ಆದಿತ್ತುಂದಾಂಡ ನೇರೊಲೆದ, ಏ ನೇರೊಲೆ, ಸಾರಿ ಸಾರಿ, ದಡ್ಡಲ್ದ ಕೆತ್ತೆ ಉಂಡತೆ, ದಡ್ಡಲ್ದ ಕೆತ್ತೆ ಗುದ್ದುದು ಐಡ್ದ್ ಬೊಕ್ಕ ಐಕ್ ಸುದೆ ಮಾದ್ರೆಂಗಿದ ತಪ್ಪು, ಸುದೆ ಮಾದ್ರೆಂಗಿ ತಪ್ಪು ತಿಕ್ಕುಂಡು. ಒಂಜಿ ವೇಳೆ ನಿಕ್ಲೆಗ್ ಗೊತ್ತುಜ್ಜಿಂಡ ಒವು ಪಂಡದು ಎಂಕ್ ಕಮೆಂಟ್ ಪಾಡ್ಲೆ, ಯಾನ್ ಐತ ತಪ್ಪು ನಿಕ್ಲೆಗ್ ಖಂಡಿತವಾದಲ ತೊಜಿಪಾವೆ. ದಡ್ಡಲ್ದ ಕೆತ್ತೆ ಅಲ್ಲ ಬೊಕ್ಕ ಸುದೆ ಮಾದ್ರೆಂಗಿದ ತಪ್ಪುಲ ಗುದ್ದುದು ಮಲ್ಲ ಒಂಜಿ ಕರಟ್ಟೆ ಒಂಜಿ ಕೊದ್ದಿ ಕೊದ್ದಿದವು ಅರ್ಧ ಕರ ಆವೊಡು. ಒಂಜಿ ಒವ್ವು ಆಂಡಲ ನಿಕ್ಲೆಗ್ ಬೊರ್ಚಂದಿನ ಒಂಜಿ ಕರ ಇಪ್ಪುಂಡು ಪಂಡ ಇಜ್ಜಿಂಡ ದೆಕ್ಕರೆ ಅವು ಸಾಧ್ಯ ಇಜ್ಜಿ. ದಿಕ್ಕೆಲ್ಡ್ ದೀವೊಡು, ಪಿದಾಯಿ ಮೀನ್ ದಿಕ್ಕೆಲ್ಡ್ ದೀಯೆರ್ಡಲ ಎಡ್ಡೆ. ಅವು ಕೊದ್ದಿ ಕೊದ್ದಿದ್ ನೀರು ಅವು ಅರ್ಧ ಕರ ಆವೊಡು. ಒಂಜಿ ಪಂಡ ಒಂಜಿ ರಡ್ಡ್ ಲೀಟ್ರ್ ನೀರು ಕೊದ್ದಿ ಕೊದ್ದಿದ್ 1 ಲೀಟ್ರ್ ನೀರು ಆವೊಡು. ಅಂಚ ಆಯಿನ ನೀರುನು, ನೀರುಡು ನಿಕುಲು ಐನ್ ಸೋಕು ಕಾರುನು ಸರಿ ಬೆಚ್ಚ ಪಂಡ ನಿಕ್ಲೆಗ್ ಒಂಜಿ ಬೆಚ್ಚ ಏತ್ ಬೋಡು ಆತ್ ಬೆಚ್ಚ ಸರಿ ದೆಕ್ಕೊಡು. ಪುಡಿ ಆಂಡ ಯಾನ್ ಗುಣ ಮಲ್ತುನಲ ಉಂಡು. ಕಾರ್ ಬೇನೆದಕ್ಲೆಗ್, ಸುಗಾರ್ದ ಕಾರ್ ಬೇನೆದಕ್ಲೆನ ಯಾನ್ ಗುಣ ಮಲ್ತುನಲ ಉಂಡು. ರಡ್ಡ್ ಮೂಜಿ ಜನನ್ ಯಾನ್ ಅಂಚೆನೆ ಗುಣ ಮಲ್ದೆ. ಬೊಕ್ಕ ಒಂಜಿ ಎಣ್ಣೆ ತಿಕ್ಕುಂಡು, ಒವು ಗೊತ್ತುಂಡೆ? ಕೈಬೇವುದ ಎಣ್ಣೆ. ಕೈಬೇವುದ ಎಣ್ಣೆ ಮುಟ್ಟಾಲೆ. ಮುಟ್ಟಾದ್ ಒಂಜೋಲು ಜಾಸ್ತಿ ಗಜ್ಜೇಲ್ದು ಪೂರ ಇತ್ತುಂದಾಂಡ ನಿಕುಲು ಐಕ್ ಪರ್ತಿ ದೀದ್ ಕೈಬೇವುದ ಎಣ್ಣೆ ಅಡೇಗೆ ಉಂದು ಉಂದು ಬೇನೆ ಅತ್ತುಂಡ ಪುಡಿ ಆದಿತ್ತುಂಡಲ ಆಪುಂಡು. ಐಟ್ ದೆಕ್ಕೊಡು. ದೆಕ್ಕುನ ನೇರೊಲ್ ದಡ್ಡಲ್ದ ಕಷಾಯ ಎಲ್ಲ ಕೆತ್ತೆದ ಐತ ಚೋಲಿ ಕೆತ್ತೆ ರೊಟ್ಟಿಗೆ ಗುದ್ದುದು ಐನ್ಲ ಬೊಕ್ಕ ಸುಧಾದ್ರಿಂಗ್ ತಪ್ಪುಲ್ ಅಂಚೆನೆ ಒಂಚೂರು ಪೊಜಂಕ್ ದೈಕ್ ಇಂಚ ಉಂದು ಪೊಡಿ ಮಲ್ತುದು ಕರಕ್ಕೆ ಪಾಡೊಡು. ಐಡ್ದ್ ಬೊಕ್ಕ ಐನ್ ಆ ಪುಡಿ ಆದ್ ಒಂಜಿ ಒಳಗೆ ಇತ್ತುಂಡ ಐಟೆ ದೆಕ್ಕುದು. ಐಡ್ದ್ ಬೊಕ್ಕ ನಿಕುಲು ಪೋಂಡ ಬೊರ್ಚಂದನ ಬಾಲ್ದಿ ಮೀನು ಇತ್ತುಂಡ ಐಕ್ ಮೈತುದು ಕಾರ್ ಅತ್ತನ ಕೈ ಇಟ್ಟು ಮೀನು ಒಲ್ಲ ಪುಡಿ ಆದಿತ್ತನ ಐನ್ ಅಡೆಗೆ ಕೈನ್ ಕಾರ್ನ್ ಮುರ್ಕಾದ್ ಒಂಜಿ ಕಾಲು ಗಂಟೆ ಬುಡಿ ಅಡ್ಡಲ ಮಲ್ಲೆಜ್ಜೆ. ಐಡ್ದ್ ಬೊಕ್ಕ ಕೈಬೇವುದ ಎಣ್ಣೆನ್ ಐಕೆ ಬೇನೆಗೆ ದೀದ್ ಪರ್ತಿಡ್ ದೀದ್ ಬ್ಯಾಂಡೇಜ್ ಕಟ್ಟಿಯಾರ್ಂಡ ಆಂಡ್. ರಡ್ಡ್ ದಿನ ಅತ್ತಂಡ ದಿನೋಲ ದೆಕ್ಕುಂಡ ಎಡ್ಡೆ ದಿನೋಲ ದೆಕ್ಕುದು ಪರ್ತಿ ಮುಟ್ಟ ದೀಯಡ್ಡಲ ಎಡ್ಡೆ. ರಡ್ಡ್ ದಿನ ಬುರ್ದು ಅಂಚೆನೆ ಮಲ್ತೊಂದಿಪ್ಪುಲೆ ಖಂಡಿತ ಗುಣ ಆಪುಂಡು. ಕೆಲವು ಸುಗಾರು ಜೋರಾದಿಪ್ಪುಂಡು ಅಕ್ಲೆಗ್ ಖಂಡಿತವಾದಲ ಗುಣ ಆಪುಂಡು. ಐಕ್ ಟೆನ್ಷನ್ನೇ ಮಲ್ಪೊಡುಂದಿಜ್ಜಿ ಗುಣ ಆಪುಂಡು. ಬೊಕ್ಕ ಸುಗರ್ದಕ್ಲು ಟೆನ್ಷನ್ ಮಲ್ಪರ್ನೆ ಬಲ್ಲಿ ಪೆಸರ್ ಉಂಡು ಎಂಕ್ ಸುಗರ್ ಉಂಡು ಪಂಡುದು ಟೆನ್ಷನ್ ಮಲ್ಪರಲ್ಲಿ ಖುಷಿ ಖುಷಿ ಇಟ್ಟಿಪ್ಪೊಡು. ಪೆಸರ್ ಸುಗರ್ ಇತ್ತೆ ಜೋಕ್ಲೆಗ್ ಎಲ್ಲಿ ಇನಿ ಪುಟ್ಟಿನ ಜೋಕ್ಲೆಗ್ಲ ಉಪ್ಪುಂಡು ಎಂಚ ಜವಾನೆರೆಗ್ಲ ಉಪ್ಪುಂಡು. ಎಂಕ್ಲ ನೆಟ್ ಒಂಜಿ ರಡ್ಡ್ ಮೂಜಿ ಜನ ಜವಾನೆರ್ ಉಲ್ಲೆರ್ ಅಕ್ಲೆಗ್ಲ ಉಂಡು. ನಿಕ್ಲು ಬಿ ಪಿ ಸುಗರ್ ಉಂಡು ಟೆನ್ಷನ್ ದಾಲ ಮಲ್ಪೊಚ್ಚಿ ಅವು ಇತ್ತೆ ನಮಕ್ ಫುಡ್ಡುಡೆ ಬರ್ಪುಂಡು. ಬೊಕ್ಕ ನಮ ಎಲ್ಲಿ ಇಪ್ಪುನಗ ನಮಕ್ ಅಪ್ಪೆ ಅಮ್ಮಗ್ ಇತ್ತುಂದಾಂಡ ಜೋಕ್ಲೆಗ್ ಬರ್ಪುಂಡು ಎಂಚ ಐಕ್ ದಾಲ ತೊಂದರೆ ಇಜ್ಜಿ. ನಮ ಟೆನ್ಷನ್ ಮಲ್ಪರೆ ಅಲ್ಲಿ ಇನ್ಸುಲೆನ್ಸ್ ದೆತ್ತೊಂಡ್ರೆ ನಿಕುಲು ಪೋರ್ಚಿ ಆತೆ. ನಮ ಇತ್ತೆ ಬಲ್ಲೆ ನಮ ಇತ್ತೆ ಕಷಾಯ ಆಂಡ ತೂಕ ಅವು ಇಕ್ಕಿತ 4 ಲೋಟೆ ನೀರು ಮೈತದೆ ಅವು ರಡ್ಡೇ ಲೋಟೆ ಉಂತೋಡು. ಮಸ್ತ್ ಬರೊಚ್ಚಿ ಒರಾನೆ ಜಿಂಜ ಪರ್ಪುನತ್ತು ಕಾಲು ಕಾಲು ಕೊಂಡೆದ ಅತ್ತಂಡ ಅರ್ಧ ಕೊಂಡೆ ಪರಂಡೆ ಆವುಂಡು ಕಾಂಡೆ ಬಯ್ಯಾಡ್. ಆಂಡ ತೂಕ ಕೊದ್ದಿನ ತೂಕ ನಮ್ಮ ಕೊದ್ದಿನ ಮಸ್ತ್ ಸೇರ್ ಮಲ್ಪಲೆ ಫ್ರೆಂಡ್ಸ್. ತೂಲೆ ಮಸ್ತ್ ಇತ್ತೆ ಯಾನೊಂಜಿ ಕಮ್ಮಿ ಪಂಡಲ ಒಂಜಿ 20 ನಿಮಿಷ ಆಂಡ್. ತೂಲೆ ಏತ್ ಕಮ್ಮಿ ಆಂಡ್ ತೂಲೆ ನಿಲಿಕ್ ಒಂತೆ ನಿಲಿಕೆ ಒಂತೆ ಕಮ್ಮಿ ನೀರು ಇತ್ತುಂಡು. ಕಲ್ಲಾರ್ ಪೂರ ತೂಲೆ ಬಾರಿ ಸೋಕು ಕಲ್ಲಾರ್ ಬತ್ತುಂಡು. ಯಾನ್ ಜೀರಿಗೆ ಮಾತ್ರ ಪಾರ್ದಿಜ್ಜಿ ನಿಕುಲು ಜೀರಿಗೆ ಒಂಚೂರು ಗುದ್ದುದು ಪಾಡಿ ಅಡ್ಡ ಆಂಡ್. ಒಂಜಿ ರಡ್ಡ್ ಚೌಂಟದಾತ್ 4 ಲೋಟೆಗ್ ಜೀರಿಗೆ ಪಾಡ್ಲೆ. ನೆನತ ಬಂದ್ ಮಲ್ಪುವ ನಮ ಬಂದ್ ಮಲ್ತುದು ಚೌಲಿ ಐನಿ ತೂಲೆ ಕಲ್ಲರ್ ಎಂಚ ಬರ್ಪುಂಡು ತೂಲೆ ಗ್ಯಾಸ್ ಬಂದ್ ಮಲ್ತೆ ಅವಂತೆ ಚೌಲಿ ಆವಡ್. ಚೌಲಿ ಐನಿ ಪಂಡ ನಿಕುಲು ಆಯ್ನಾತ್ ಮಣ್ಣುದ ಕುದುಪೇಡೆ ದೀಯರೆ ಟ್ರೈ ಮಲ್ಪೊಲೆ. ಬಾಯಿ ಚೂರು ದೀಕ ಚೌಲಿ ಆವಡ್ ಎಂಚಿನಾಂಡಲ ಬೂರುಂಡ. ತೂಲೆ ಫ್ರೆಂಡ್ಸ್ ಕಷಾಯ ರೆಡಿ ಆಂಡ್. ನಮ ಒಂಜಿತ್ತೆ ಗ್ಲಾಸ್ಗ್ ಪಾಡ್ಗ ನೆನ್ನ ರೆಡಿ ಆಂಡ್. ತೂಲೆ ಕಲ್ಲರ್ ತೂಲೆ ಎಂಚ ಉಂಡು ಪಂಡುದು. ಚೌಲಿ ಸಾಧಾರಣ ಆತುಂಡು. ನಮ ಇತ್ತೆ ಒಂಜಿ ನೆಕ್ ಗ್ಲಾಸ್ಗ್ ಪಾಡೊನ್ಗ. ನೆನ್ನು ದಿನೋಲ ಬೆಚ್ಚ ಮಲ್ತುಂಡ ಆಂಡ್ ಒರಿನೇನ. ತೂಲೆ ಚಾತ ಕನ್ನದ ಲೆಕ್ಕನೆ ಆಂಡ್ ತೂಲೆ ನೇರಲ ಆಂಡ್ ಅವುಲ ಚಾತ ಕನ್ನಲ ಅತ್ತ್ ದಾಲತ್ ನೇರೊಲ್ದ ಪರ್ಂದ್ ಎಂಚ ಉಪ್ಪುಂಡು ತೂಲೆ ಅಂಚೆನೆ ಆಂಡ್. ತೂಕ ಒಂಜಿ ಗ್ಲಾಸ್ ಈತ್ ನಿಲಿಕೆ ಬೊರ್ಚಿ ಒಂತೆ ಈತ್ ಪರಿಯಡ್ಡ ಯಾವು ಕಾಂಡೆ ಬಯ್ಯಾಡ್ ಈತ್ ಕಾಲು ಗ್ಲಾಸ್ ದಾತ್ ಪರಿಯಡ್ಡ ಯಾವು ನಿಕುಲು. ತೂಲೆ ಕಲ್ಲಾರ್ ತೂಲೆ ಎಂಚ ಉಂಡು ಪಂಡುದು ಬಾರಿ ಎಡ್ಡೆ ಸುಗರ್ಗ್ ಪಂತನ ಮರ್ದ್ ಉಂದು. ನೇರಳೆದ ಬಿತ್ತು ಪೂರ ತಿಕ್ಕಂಡ ಬೊಕ್ಕಲ ಎಡ್ಡೆ ಬೊಕ್ಕ ನೇರಳೆದ ಪರ್ಂದ್ ತಿಕ್ಕಂಡ ಐನ ನಮಕ್ ತಿನ್ನೋರು ಚೀಪೆ ಅಂದ್ ತಿನಂದೆ ಕುಲ್ಲರೆ ಬಲ್ಲಿ. ನೇರಳೆದ ಇತ್ತನಾತ್ ಸುಗರ್ಗ್ ಒಂಜಿ ಮರ್ದ್ ಬೊಕ್ಕ ಒಯ್ಟುಲ ಇಜ್ಜಿ. ಬೊಕ್ಕ ಉಂದು ಎಂಚಿನ ಗೊತ್ತುಂಡೆ ನಮಕ್ ಈ ಎಂತ ಪನ್ಪೆರ್ ತೂಲೆ ಸೊಂಟ ಬೇನೆ ಬೊಕ್ಕ ಎಲ್ಲು ತರೆವುನ ಉಂದು ಪೂರ ನೆಟ್ಟ್ ಗುಣ ಆಪುಂಡು ಮಾತೆಕ್ಲ ಮರ್ದ್ ಉಂದು. ಉಂದು ಸುಗರ್ಗ್ ಒಂಜೇ ಬಗೆಕ್ ಅತ್ತ್ ಮಾತೆಕ್ಲ ಮರ್ದ್ ಉಂದು ಬಾರಿ ಎಡ್ಡೆ ಉಂಡು. ಬೊಕ್ಕ ಎಂಚಿನ ಪಂಡ ಈ ಮೂಲವ್ಯಾಧಿ ರೋಗೊಗು ಪೂರ ಐಕ್ಲ ಉಂದು ಬಾರಿ ಎಡ್ಡೆ ಪಂಡ ಆತೆ ಸಂಪು ಉಂದು ಉಷ್ಣ ದಾಲ ಇಜ್ಜಿ ಅಂಚಾದ್ ಉಪ್ಪುನಗ ಐಕ್ ಪೂರ ಬಾರಿ ಎಡ್ಡೆ. ಅಂಚಾದ್ ಇಪ್ಪುನಗ ಏರೆಗ್ಲ ಪರೊಲಿ ಉಂದು. ತೂಲೆ ಸುಗರ್ ಇತ್ತಿನಕುಲು ಎಂದತ್ತು ಸುಗರ್ಗ್ ಪಂತನ ಮರ್ದ್ ಆಂಡ ಉಂದು ಏರೆಗ್ಲ ಪರೊಲಿ ಅಂಚ. ಬಾರಿ ಕಣ್ಣೀರು ಉಂಡು ನೆಕ್ ಪೇರ್ ಪಾರ್ದ್ ಪರ್ಂಡ ಬೊಕ್ಕಲ ಎಡ್ಡೆ. ಬೊಕ್ಕ ಒಂಜಿ ಬೆಲ್ಲ ಪಾಡುವಡ್ಡ ಸುಗರ್ ಇಜ್ಜಂದಿನಕುಲು ನಿಕುಲು ನೆನ್ನ ಪರೋಡು ಉಂದು ಇತ್ತುಂದಾಂಡ ಅವು ಪಂಡ ಸುಗರ್ ಇಜ್ಜಂದಿನಕ್ಲೆಗ್ ಬೆಲ್ಲ ಪಾಡ್ದ್ ಪರ್ಲೆ ನಿಕುಲು ಬಾರಿ ಎಡ್ಡೆ. ದಾಯೆ ಪಂಡ ನಮನ ಎಲ್ಲು ತರೆವುನೆಕ್ ಬೊಕ್ಕ ಈ ಹೆಚ್ಚಾದ್ ಪಜಿರ್ಗ್ ಎತ್ತುನಗ ನಮ ಒಂಜಿ ಬಸ್ಸುಟ್ ಪೋನಗ ಹೆಚ್ಚ ಉಂತಾರೆ ಆಪುಜಿ ಒಂಜಿ ರೇಸನ್ಗ್ ಒಯ್ಕಂಡಲ ನಮ ರೇಸನ್ ಕನಾರೆ ಪೋಪಂಡ ಅಲ್ಪ ಪೂರ ಉಂತೊಡಾಪುಂಡು ನಮಕ್. ಅಪ ನಮಕ್ ಸೊಂಟ ಪೂರ ಮಸ್ತ್ ಬೇನೆ ಆಪುಂಡು ಉಂತಾರೆ ಆಪುಜಿ ಕುಂಟಾರ್ದರ ಬಗ್ಗುದು ಕುಂಟಾರ್ದನಗ ಸೊಂಟ ಬೇನೆ ಆಪುಂಡು. ಐಕ್ ಪೂರ ಈ ಕಷಾಯ ಪಂತುನ ಒಂತೆ ಜೀರಿಗೆ ಪಾಡ್ಲೆ ಐಕ್ ಪೂರ ನಿಕುಲು ಒಂತೆ ಬೆಲ್ಲಲ ಜೀರಿಗೆ ಎಲ್ಲ ಪಾಡ್ದು ಒಂತೆ ಪೇರು ಬೋಂಡ ಇಲ್ಲಡೆ ಬೊರಿಪುನ ಪೆತ್ತ ಇತ್ತಂಡ ಪೇರು ಪಜ್ಜಿ ಪೇರು ನೆಕ್ ಕೂಟುದು ಪರಿಯಡ್ಡ ಬಾರಿ ಎಡ್ಡೆ ನಮಕ್ ಬೊಲ್ದು ಪೋಪುನ ಸೀಕ್ ಇಪ್ಪುಂಡು ಕೆಲವು ಹೆಚ್ಚಾದ ಪೊಂಜೋಕುಲೆಗ್ ಆಂಜೋಕುಲೆಗ್ ಪೂರ ಉಪ್ಪುಂಡು ಐಕ್ಲ ಎಡ್ಡೆ ಐಕ್ಲ ಜೀರಿಗೆ ಪಾಡೋಡು ಅನ್ಪುನ ಐಕೆ ಸುಗರ್ಗ್ ಬೋಂಡ ನಿಕುಲು ದಾಲ ಪಾಡೊಚ್ಚಿ ಇಂಚೇನೆ ಪರ್ಲೆ ಕಷಾಯ ಬಾರಿ ಎಡ್ಡೆ ಆಪುಂಡು ಆಂಡ ಈ ಬೊಲ್ದು ಪೋಪುನಕುಲು ಪೂರ ಇತ್ತೆರ್ನಂಡ ಬೊಕ್ಕ ಡೇಟ್ ಆಯಿನಪಗ ಬಂಜಿ ಬೇನೆ ಆಪುಂಡ ಐಕ್ ಪೂರ ಒಂತೆ ಬೆಲ್ಲಲ ಓಲು ಆಪುಂಡು ಓಲೆ ಬೆಲ್ಲ ಓಲು ಆಪುಂಡು ಬೆಲ್ಲಲ ನಮಕ್ ಬೆಲ್ಲ ಓಲು ಆಪುಂಡ ಉಂದು ಅಂಗಡಿದ ಬೆಲ್ಲಲ ಆಪುಂಡು ಈ ಅಚ್ಚಿ ಬೆಲ್ಲ ಆವಡ್ ಓಲೆ ಬೆಲ್ಲ ಆವಡ್ ಓಲು ಆಪುಂಡು ಬೆಲ್ಲ ಪಾಡ್ದು ಒಂತೆ ಪಜ್ಜಿ ಪೇರು ಕೂಟುದು ಪರ್ಲೆ ಬಾರಿ ಎಡ್ಡೆ ಆಪುಂಡು ಬೊಕ್ಕ ತೊಂದರೆ ಇಜ್ಜಿ ದಾಲ ಕನ್ನೇರು ಪಂಡ ಒಂಜಿ ಒಂಜಿ ಲೋಟೆಗ್ ಒಂಜಿ 4 ಚಮಚ ಚಾತೋಡಿ ಪಾಂಡ ಎಂಚ ಆಪುಂಡು ತೂಲೆ ಆತ್ ಕನ್ನೇರು ಉಂಡು ಐಕ್ಕೆ ಪನ್ಪುಂಡು ಸುಗರ್ಗ್ ಎಡ್ಡೆ ಅಂದ್ ಕನ್ನೇರು ಏತ್ ತೀರ್ಂಡ ಆತ್ ಪರ್ಂಡ ಸುಗರ್ಗ್ ಎಡ್ಡೆ ಬೊಕ ದಾಯೆ ಪಂಡ ಬಡವುಲ ಆಪುಂಡು ನಮಕ್ ಬೊಕ ಗ್ಯಾಸ್ಟ್ರಿಕ್ ಗೈಕ್ ನೆಕ್ ಬಾರಿ ಎಡ್ಡೆ ಉಂಡು ಫ್ರೆಂಡ್ಸ್ ಮಸ್ತ್ ತಯಾರು ಮಲ್ಪುಲೆ ಮಸ್ತ್ ಜನ ಕಡಪುರ್ಲೆ ಈ ಸುಗರ್ದ ಮರ್ದ್ ಸುಗರ್ಗ್ ಬೊಲ್ದು ಪೋಪುನೆಕ್ ಎಲ್ಲು ತರೆವುನೆಕ್ ಪೂರ ಉಂದು ಮರ್ದ್ ಐಕ್ ಐಕ್ ಮಾತ್ರ ಐಕ್ ಐಕ್ ಬೇತೆನೆ ಬಂತೆ ಜೀರಿಗೆ ಪಾಡೋಡು ಬೆಲ್ಲ ಪಾಡೋಡು ಉಂದು ಸುಗರ್ ಇತ್ತಿನಕುಲು ಜೀರಿಗೆ ಎಲ್ಲ ಪಾಡೊಚ್ಚಿ ಬೆಲ್ಲಲ ಪಾಡೊಚ್ಚಿ ಇಂಚೇನೆ ಖಾಲಿ ಚಪ್ಪೆನೆ ಮಲ್ತ್ ಪರ್ಲೆ ಬಾರಿ ಕಣ್ಣೀರು ಉಂಡು ಅಬ್ಬಾ ಎಂಕ್ ಎನ್ನ ಅಮ್ಮ ಕಲ್ಪಾದನ್ ಬುಲ್ಕು ಬುಲ್ಕು ಅಂದ್ ಬರ್ರೆ ಕಣ್ಣೀರ್ದೇನು ಕೈಪೆದೇನು ಅಂಚೆನೆ ಬರ್ಪುನಿ ಯಾನ್. ಅಬ್ಬಾ ಬಾರಿ ಕಣ್ಣೀರು ಉಂಡು ರಡ್ಡ್ ಸರ್ತಿ ಬೆಚ್ಚ ಮಲ್ತ್ ದೀಲ ಆಲ್ ಮಲ್ಪ ಆಲ್ ಆಪುಂಡು ಇಜ್ಜಿಂದಾಂಡ ಬೆಚ್ಚ ಮಲ್ಪರೆ ದೀನಾಗ ಒಂತೆ ನೀರು ಕೂಟುಲೆ ತೊಂದರೆ ಇಜ್ಜಿ ನೀರು ಕೂಟುಲೆ ಅಂಚ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲೆ ಮಸ್ತ್ ಇಷ್ಟ ಆದುಪ್ಪುಂದೆನ್ನುವೆ ಮಸ್ತ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ ನಿಕ್ಲೆ ಸಪೋರ್ಟ್ ಮುಖ್ಯ ಎಂಕ್ ಇಂಚಿನ ಒಂಬ ಸಾರ ಜನ ಸಬ್ಸ್ಕ್ರೈಬರ್ ಆವೊಂದು ಬತ್ತೇರ್ ಆಂಡ ತೂಪುನ ಕಮ್ಮಿ ಆಪುಂಡು ಫ್ರೆಂಡ್ಸ್ ತೂಪುನ ಕಮ್ಮಿ ಆಪುಂಡು ಮಸ್ತ್ ಬೇಜಾರು ಆಪುಂಡು ವ್ಯೂವರ್ಸ್ ನಕ್ಲು ಮಸ್ತ್ ಕಮ್ಮಿ ಆವೊಂದುಲ್ಲೆರ್ ಪಂಡ ಆತ್ ಸಬ್ಸ್ಕ್ರೈಬರ್ ನಕ್ಲು ಉಪ್ಪುನಾಗ ಒಂಜಿ ವೀಡಿಯೋ ಪಾಡ್ನೇನು ಕಮ್ಮಿ ಪಂಡಲ ಒಂಜಿ 5-6 ಸಾವಿರ ಜನ ಅಂಡಲ ತೂವೊಡೆ ವ್ಯೂವರ್ಸ್ ನಕ್ಲು ಮಸ್ತ್ ಕಮ್ಮಿ ಉಲ್ಲೆರ್ ಪ್ಲೀಸ್ ಫ್ರೆಂಡ್ಸ್ ನಿಕ್ಲೆ ಸಪೋರ್ಟ್ ಮುಖ್ಯ ಎಂಕ್ ಫಸ್ಟ್ ಟೈಮ್ ಏರ್ ಪೂರ ತೂವೊಂದುಲ್ಲರ ಅಕುಲೊಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಲೈಕ್ ಕೊರ್ಲೆ ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ ಎಂಕ್ಲೆಗ್ ನಿಕ್ಲೆ ಸಪೋರ್ಟ್ ಮುಖ್ಯ ಸಪೋರ್ಟ್ ನಿಕ್ಲೆ ಸಪೋರ್ಟ್ ಇಜ್ಜಿಂಡ ಎಂಕ್ ದಾಲ ಮಲ್ಪರೆ ಸಾಧ್ಯ ಇಜ್ಜಿ ಅಂಚ ಸಪೋರ್ಟ್ ಮುಖ್ಯ ಓಕೆ ಫ್ರೆಂಡ್ಸ್ ನಾನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವ ತಿಕ್ಕುವೆ ಅತ್ತನೇಟ ಬಾಯ್ ಚೇನೆ ಚೇನೆ ಮೋಕೆ ಉಪ್ಪಾಡೆಂಡ ಬಾಯ್ ಫ್ರೆಂಡ್ಸ್.